ಸೈಡ್ ಮಲ್ಲ ನಾಯಿ ಉಂಡು, ಈ ನಾಯಿ ಉಂಡು. ಈ ಸೈಡ್ ಒಂಜಿ ನಾಯಿ, ರಡ್ಡ್ ನಾಯಿ ಉಂಡು. ಈ ಸೈಡ್ ಒಂಜಿ ನಾಯಿ ಉಂಡು. ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಕಲ್ ನಮ್ಮಕ್ಕಿ ದರ್ಶನ್ ಕಯ್ಯ. ಯಾನ್ ಇನ್ನಿ ಕೆ9 ರೆಸ್ಟೋರೆಂಟ್ಗೆ ಬೈದ. ಯಾನ್ ಒರಿಯತ್, ಎನ್ನೊಟ್ಟಿಗೆ ಮೂಜನ ಉಳ್ಳೇರು. ಮೂಜನ ಉಳ್ಳೇರು. ಅಂಚಾದ್ ಇನ್ನೊಂಚೂರು ಎಂಜಾಯ್ಮೆಂಟ್ ಮನ್ಪುಂಡು. ದಾಯೆ ಪಂಡ ಮೂಳು ಎಂಜಾಯ್ಮೆಂಟ್ಗೆ ಬೇತೆನೆ ಒಂಜಿ ಸ್ಪೆಷಲ್ ಅವು. ನಿಕ್ಲೆ ಗೊತ್ತುಂಡು ಕೆಲವರಿಗೆ, ಆಂಡ ಕೆಲವರಿಗೆ ಗೊತ್ತಿಜ್ಜಿ. ಅವು ದಾದ ಅಂದ್ ಬೊಕ್ಕ ಪನ್ಪೆ. ಮೂಳು ಫಸ್ಟ್ ಫುಡ್ ಮಲ್ಪೊಡು. ಫುಡ್ ಮಲ್ತಿ ಆಯ್ ಬೊಕ್ಕ ಒಂಜಿ ಸ್ಪೆಷಲ್ ಆದ್ ಒಂಜಿ ದಾದ ಪನ್ಪಿನಿ, ಇತ್ತೆ ಪನ್ಪುಜಿ ಆಂಡ್. ಇತ್ತೆ ಪಂಡ ಅವು ಸಸ್ಪೆನ್ಸ್ ಲೀಕ್ ಅವು. ಸಸ್ಪೆನ್ಸ್ ಲೀಕ್ ಆಂಡ ಬೊಕ್ಕ ಐಕ್ ತೂಯರ್ಲ ಒಂಜಿ ಮಜೆ ಇಪ್ಪಂದ್. ಐಕ್ ಪಂಡಂದು ನಮ್ಮ ನಾಲ್ ಜನ ಮುಲ್ಪ ರೆಸ್ಟೋರೆಂಟ್ ಕುಲ್ದ ಮೆನು ತೂವೊಂದುಲ್ಲ. ಮೆನುಡ್ ದಾದ ಮಾತ ಉಂಡು, ಅವು ಬೊಕ್ಕ ಸೆಲೆಕ್ಟ್ ಮಲ್ಪೆರೆ ಉಂಡು. ಐಕ್ ದುಂಬು ಮುಲ್ಪದ ಉಂದು ತೂಲೆ ಎಂಚ ಉಂಡು. ತಿರ್ತ್ ಒಂಜಿ ಮಲ್ಲ ಗ್ರೌಂಡ್ ಲೆಕ್ಕ ಉಂಡು. ಮಲ್ಲ ಅತ್ತ್, ಎಲ್ಲೆ ಗ್ರೌಂಡ್. ಬೊಕ್ಕ ಕ್ರಿಸ್ಮಸ್ ದ ಗಮ್ಮತ್ ಅದ. ಅಂಚಾದ್ ಅಂಚನೆ ಡೆಕೋರೇಷನ್ ಮಲ್ದೆರ್. ಮೆನು ತೂವೊಡು. ಐತೆ ಮಸ್ತ್ ಉಂಡು ಐಟಮ್ಸ್. ಮೆನುಡ್ ಒಂಜಿ ಸೆಲೆಕ್ಷನ್ ಮಲ್ಪೊಡು. ಬೊಕ್ಕ ಅಲ್ಪ ತಿರ್ತ್ ಒಂಜಿ ಎಲ್ಲೆ ಒಂಜಿ ಕಾರ್ಯಕ್ರಮ ಮಲ್ತೆರ್. ಯಾಕಡೆ ಪಂಡತೆ ಸಸ್ಪೆನ್ಸ್ ಉಂಟು. ಅದು ಐನ್ ತೂಯೆರೆ ಪೋಯೆರೆ ಉಂಡು. ಸಸ್ಪೆನ್ಸ್ ಅತ್ತು, ನಿಕ್ಲೆ ಗೊತ್ತಿಪ್ಪು. ನಾಯಿದ ಒಂಜಿ ದಾದ ಒಂಜಿ ರೆಸ್ಟೋರೆಂಟ್, ನಾಯಿ ಮಾತ ಆಯ್ಪುನ. ಅಂಚದ ಐನ್ ತೂಪಿನ ಒಂಜಿ ಮಜನೆ ಬೇತೆ. ಯಾನ್ ಒರಿ ಅತ್ತು, ಮೆಕುಲ್ಲ ವೇಟ್ ಮಲ್ತೊಂದುಲ್ಲೆರ್. ಎನ್ನ ಒಟ್ಟಿಗೆ ಮೆಕ್ಲು ಉಲ್ಲೆರ್. ಏ ಇಂಚಿ ತೂವೊಳಿ. ಓಯ್, ಈ ಸೈಡ್ ಮಾನ ವ್ಲಾಗ್ಡ್ ಬರ್ಪುಜೆರ್ ಅಂಚಿನಕುಲು ಮಾತ. ಬೊಕ್ಕ ಎ ಸಿ ಆನ್ ಇಜ್ಜಿ. ಎ ಸಿ ಆನ್ ಅಂಡ ನಷ್ಟೇ ಬರ ಬರ್ರೆ ಉಂಡು. ತೂಕ, ಅರ್ಧ ಗಂಟೆ ಕರಿಂಡ ಎ ಸಿ ಆನ್ ಆಪುಂಡು. ಬೋಡ್ಚಿ, ನಮಕ್ ಅರ್ಜೆಂಟ್ ಉಂಡು. ಒಂಚೂರು ಬೇತೆ ದಿಕ್ಕುಡು ಪೋಯೆರೆ ಉಂಡಪ್ಪ. ಅಂಚಾದ್ ಮುಲ್ಪದ ಫುಡ್ ಎಂಚ ಉಂಡು ಒಂಜಿ ರಿವ್ಯೂ. ಲೈಕ್ ಇಪ್ಪು, ಮಸ್ತ್ ಜನ ಪಂತೇರು ಮುಲ್ಪದ ಫುಡ್ ಮಾತ ಎಡ್ಡೆ ಇಪ್ಪುಂಡು. ಬೊಕ್ಕ ಅಂಚೆನೆ ಮಾತೆಲ್ಲ ಬರ್ಪೇರತ್ತ. ಅಂಚೆ ನಮ್ಮೊಂಜಿ ಟ್ರೈ ಮಲ್ತೀನಿ ಅಂತ. ತೂಕ ಐಟಮ್. ನಮ್ಮ ಮಿತ್ ಈ ಸೈಡ್ ಎ ಸಿ ರೂಮ್ಗೆ ಹೋಯ್ದ, ಫ್ಯಾಮಿಲಿ ರೆಸ್ಟೋರೆಂಟ್. ಅಂಚ ಮುಲ್ಪ ಡಿಸೈನ್ ಮಾತ ಮಜ ಉಂಡು. ಡಿಸೈನ್ ಅತ್ತು, ಮುಲ್ಪದ ಪ್ಲೇಸ್ ಮಾತ ಮಸ್ತ್ ಲೈಕ್ ಅಂಡ್ ಕೂಲ್ ಕೂಲ್ ಅದುಂಡು. ಎ ಸಿ ಬರ್ತಿರತ್ತ. ಅಂಚ ಅದು ಮೇಕ್ಲು ವೇಟ್ ಮಲ್ತೊಂದುಲ್ಲೆರ್ ಫುಡ್ಗೋಸ್ಕರ. ಖಾಲಿ ಪ್ಲೇಟ್ ಕೊರ್ತೇರು. ಮುಲ್ಪ ಖಾಲಿ ಪ್ಲೇಟ್ ಯಾಪ ಪಾಡ್ಬೇರು ಬಂದು. ಅಲ್ಪ ಒರಿಯ ಬಯ್ಯ ಉಳ್ಳೆ ಕೊರ್ಪಿನಿ. ಇತ್ತೆ ನಮ್ಮ ಇಂಚಿನ ಒಂಜಿ ಕೇನ್ಯ. ಮುಲ್ಪ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪರೆ ಏತ್ ಆಪುಂಡು. ಪ್ಲೇಸ್ ಮುಲ್ಪ ಉಂಡು. ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪರೆ ₹500 ಎಕ್ಸ್ಟ್ರಾ ಆಪುಂಡಿಗೆ. ಬೊಕ್ಕ ಫುಡ್ದ ಬೇತೆ, ಕೇಕ್ ಐಟಮ್ಸ್ ಇಂಚಿನ ಬೇತೆ. ಮಾತ್ರ ಪ್ಲೇಸ್ ಎಡ್ಡೆ ಉಂಡು. ದಾದಲ್ಲ ಆವಡ್, ಒಂಜಿ ರೊಮ್ಯಾಂಟಿಕ್ ಆದ್ ಮಲ್ಪುನಾಂಡ ಈ ಪ್ಲೇಸ್ ಅವು. ಬೊಕ್ಕ ಕಪಲ್ಸ್ ಬರ್ಪಿನಾಂಡ, ಬೊಕ್ಕ ಫ್ರೆಂಡ್ಸ್ ನಕುಲು ಇಂಚನೆ ಸೆಲೆಬ್ರೇಷನ್ ಮಲ್ಪೊಳಿ. ಹೈಯೆಸ್ಟ್ ಬರ್ಪಿನ ಕಪಲ್ಸ್ ಆದಿಪ್ಪೊಡು. ನಮ್ಮನೆ ಒಂಜಿ ಕಸಿನ್ಸ್ ಬರ್ತೀನಿ. ಕಸಿನ್ ಬರ್ಪಿನ ಕಮ್ಮಿ ತೋಚೋಡು. ಸ್ವಲ್ಪ ಅವು ಬೇತೆ. ಫ್ಯಾಮಿಲಿ ಬರ್ಪಿನ ಕಮ್ಮಿ ಇಂಚಿನ ಪ್ಲೇಸ್ಗೆ ಅತ್ತ? ಯಾನ್ ಸತ್ಯ ಮಾಡೀನಿ. ಹಾ, ಟ್ರೂ. ಫ್ಯಾಮಿಲಿ ತಂದು ಬರ್ಬೇರ ಈಡೆಗೆ ಮಾತ. ಅಂಚ ಎಣ್ಣ ಸಿಸ್ ಒಂಜಿ ಯೂಟ್ಯೂಬರ್. ಅಲ್ಲ, ಮೋನೆ ಐಟ್ ಬಲ್ತಾರೆ. ಒಂಜಿ ಕಮ್ಮಿದ ಯೂಟ್ಯೂಬರ್ ಅವ. ಮಾತ್ರ ವ್ಲಾಗ್ ಮಲ್ತಿಜಲ್ಲ ಈತ್ನೇಟ. ವ್ಲಾಗ್ ಪಂಡ ಕುಕ್ಕಿಂಗ್ ಬರೋನುಂಡು. ಈತ್ನೇಟ ಯಾನ್ ತೂತಿಜಿ ಮಾತ್ರ. ಕರೆಕ್ಟ್ ಕುಕ್ಕಿಂಗ್ ಉಂಡಿಗೆ ವ್ಲಾಗ್. ಓ, ನಾಯಿದ ಕಿನ್ನಿಲು ಏತುಲ ಉಳ್ಳ ಮುಲ್ಪ. ಅಬ್ಬ, ರಡ್ಡ ಮಲ್ಲ ರಡ್ಡ ಮೂಜಿ ಮಲ್ಲ ಮಲ್ಲ ಉಂಡು. ನಾ ಮೆಕ್ಕಲು ಎಂದು ಮಲ್ತೊಂದುಲ್ಲೆರ್. ಇಂದು ಪುಚ್ಚದ ಗಿನ್ನಿ ಲೆಕ್ಕ ಉಂಡು. ಪುಚ್ಚತ್ತು ನಾಯಿ. ಅಶ್ವಿನ್ನ ಫ್ರೆಂಡ್. ಅತ್ತು, ಯಾನು ಸಾಧಾರಣ ನಾಯಿ ನಿಂಚ ಬತ್ತುಜಿ. ಆಂಡ ಮುಲ್ಪ ಬತ್ತುದುಲ್ಲೆ. ಅಬ್ಬೋ, ಕ್ಯೂಟ್ ಉಂಡು ಅದು. ಅದಲ್ಲ ಆಡು. ಹಾ, ಯೋ ಚುಚ್ಚುಡಿಯ. ಅಬ್ಬ, ಮೇಕ್ಲು ಮಾರಿ ಖುಷಿಟುಳ್ಳೇರು. ನಮಿತ್ತು ಬೈ. ಹಾ, ಒಂಜೆ ಲೆಕ್ಕ ಉಂಟು. ಇದು ಕೆಬಿನ್ ಹೊಯ್ಪುಂಡದ ಪಪ್ಪಿ. ನಾಲ ಮಲ್ಪುಜ. ಅದು ಮಲ್ಲುಂಡು. ಚುಚ್ಚಂದು ತೋಚೋಡು. ಚುಚ್ಚಡಿ ಆಡೋದು ಜೋಡ. ಟಿಂಕು ಟಿಂಕು ಟಿಂಕು. ಅವು ಓಡ್ಸಿ ಮಲ್ಲ ಜೀವ ನಮ್ಮ ಎಲ್ಲೇ ಜೀವನ ಬತ್ತಕ ಅವು ಮಾತ್ರ ಮಾಜ ಉಂಟು ಕಲಟ ಹೊಲ್ತ ದುಡ್ಡು ಅಬ್ಬೋ ಶೂ ಅಯ್ಯ ಬಾಕಿ ಅಲ್ವಾ ಹೌದೌದು ಅಂಚೆ ಮಲ್ಪುಣು ವಿಡಿಯೋ ರೆಕಾರ್ಡ್ ಆತಿದ್ದಾವ ನಿಗಲ್ಲ ಬತ್ತಲ್ಲ ಅಲ್ಲ ಒಂದು ಜನ ಅಂತ ಒಳ್ಳೇರು ಅಣ್ಣ ಬರೋಂದುಳ್ಳೇರು ಮಿತ್ತಿರ್ದು ಎಡ್ಡೆ ಖುಷಿ ಆವಣ ಮಾತ್ರ ಎಂಚಿನ ಫ್ರೀ ಮಾತ್ರ ಟಯರ್ಡ್ ಆತೆ ನಾನು. ಡಾಗು ಜಿಮ್ಮಿ ಟಾಮಿ ಟಿಮ್ಮಿ ಬಡ್ಸಿ ನಮ್ಮ ಬೇತದಕ್ಕ ಟಿಂಕ್. ಅವು ಕ್ಯೂಟ್ ಉಂಡದ ಚುಚ್ಚುಂಡ ಬತ್ತು ಬತ್ತು ಅದಲ್ಲ ಮಲ್ಪೂಜಿ ಹೌದಂಟು ಪತ್ತಿಯ ಆಟ ಮಲ್ತುಂಟು ಚಾಲು. ಅಬ್ಬೋ ಇಲ್ಲಡ ಕೊಡಪ್ಪಣ. ಅಬ್ಬೋ ಮೋಳುದೇ ಅಂತಲ್ಲ ದಾದಾ ಇಲ್ಲಡೆ ಕೊಡಪ್ಪಣ ಅಂಚೂರು ಕಿನ್ನಿ ಸೋಕುಂಡಿಯ ಎಲ್ಲ ಕ್ಯೂಟ್ ಅದು ಪುಚ್ಚದ ಲೆಕ್ಕ ಏತಿಜ್ಜಿ ಇಂದು ದಾದ ಅವು ಮಲ್ಲ ಜೀವ ಇದು ಹೆಚ್ಚು ಉಂಟು. ಹಾ ಇಂದು ಅಬ್ಬೋ ಇಂದು ಜಾಲಿ ಆಪುಂಡಿಯ ಈ ನಾಯಿ ಬಾಪಣ ಒಂಚೂರು ಉಂಟು. ಈ ನಾಯಿ ಲೈಕ್ ಆಯಿನಿ ಒಂಚೂರು ಪಾಪ ಉಂಟು ನಾಯಿ ದಾದ ಮಲ್ಪುಚ್ಚಿ ದಾದ ಮಲ್ಪುಚ್ಚಿದ ಬಂಟ್ರ ಆಗುದು ಬೊಕ್ಕ ಚುಚ್ಚಿಲ್ಲ ಅದು ಚುಚ್ಚುಜಿ ಕೋದೆ ಉಂಟು. ಹಾಂ ಅದಿಪ್ಪು ಆಯ್ ಒಂಜಿ ಸೆಲ್ಫಿ ತಗೊಂಡ್ಲ ಮಿತ್ತು ಉಂಟು ಫುಲ್ಲ ಉಂಟು. ಹೌದು ಬಾಕಿ ಆಗ್ತದೆ. ಅವ ಮತ್ತೆ ಬಾಪರ ನಾಯಿ ಶೋ ದಾಲ ಮಲ್ಪುಜಿ ಪಾಪದ ಇಂದು ದೊಕ್ಕ ಶೂ ಬಾಪದ ನಾಯಿಲು ಏತ್ ಬರಲ್ಲ ಆ ಸೈಡ್ ಉಂಡು ನಮ್ಮ ಆಟೆಗಳ ಪೋಯಿ ರಡ್ಡು ಸೈಡ್ಲ ಮಲ್ಲ ಮಲ್ಲ ನಾಯಿ ಉಂಡು. ಆ ಸೈಡ್ ಮಲ್ಲ ನಾಯಿ ಉಂಡು ಈ ನಾಯಿ ಒಂಜಿ ಅಂಚೆ ಒಂಜಿ ಮುಲ್ಪ ಒಂಜಿ ಸೆಲ್ಫಿ ದಪ್ಪುಗ ಬಂದು ಬೈದ ನಾಯಿದ ಒಟ್ಟಿಗೆ ರಡ್ಡು ಈ ಸೈಡ್ ಒಂಜಿ ನಾಯಿ ರಡ್ಡು ನಾಯಿ ಉಂಟು ಈ ಸೈಡ್ ಒಂಜಿ ನಾಯಿ ಉಂಟು. ನಾಯಿ ತೇರೆ ಕೊಡೋದು ಲೈಕ್ ಪೋಂದುಂಟು ಆ ಸೈಡ್ಗೆ ಒಂಜಿ ಆ ಫುಡ್ ಕದ ಫುಡ್ ಮಧ್ಯಾಹ್ನ ಉಂಡತ ಆಂಡ್ ಫೈನಲ್ ಮಾತ ಮುಗಿಂದು ಇಂದು ಒಂಜಿ ಒರಿನಿ ಏಂಜಲ್ ನಾಯಿದೊಟ್ಟಿಗೆ ಗೊಬ್ಬದು ಮಸ್ತ್ ಎಂಜಾಯ್ಮೆಂಟ್ ಮಲ್ತ. ನೆಕ್ಸ್ಟ್ ಬೇತೊಂಜಿ ವ್ಲಾಗ್ ತೊಕ್ಕ ಆತ್ನೇಟ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ತಿದ್ದೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ನಿಕ್ಲು ನನ್ನ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪ್ಲೆ. Thank you for watching. Bye bye. ಹೋಯ್ ಹೋಯ್ ಹೋಯ್.